Hi guys, welcome back to Bapagai vlogging. Karama പോകുന്നില്ല ಕರಾಮಾಡು ಒಂಜಿ ಪಾರ್ಕ್ ಉಂಡು ಪಾರ್ಕ್ಡ್ ಒಂಜಿ ಜಾತ್ರೆದ ಲೆಕ್ಕ ಇತ್ತು ಉಂಡು ಎದ್ದಿನ ಗೊತ್ತಿಜ್ಜಿ ಒಂಜಿ ಮಸ್ತ್ ದಿನ ಉಂಡು ಒಂಜಿ ವಾರ ಮಿತ್ತ ಎಡ್ಡೆ ಜಾತ್ರೆದ ಲೆಕ್ಕ ಉಂಡು ಏನೊಂಜಿ ವಿಸಿಟ್ ಮಲ್ಪುಗ ಹೊರ ಬೋದಿನಿ ಅಂಚ ಕುಡವರ ಪೋಂದಲ್ಲ ಒಂಜಿ 2-3 ಜನ ಉಲ್ಲ ಅಂಚ ಬೋದು ಒಂಜಿ ವೀಡಿಯೋ ಕಾನಂಡು ಅಂಚ ಪೋಣಗ ಒಂಜಿ ವೀಡಿಯೋ ಇಂಚಿಗಿದು ಉಂಡ ಎಮಿರೇಟ್ಸ್ ಪೋಸ್ಟ್ ತುಲೆ ಗಾಯ್ಸಂದು ಎಮಿರೇಟ್ಸ್ ಪೋಸ್ಟ್ ಒಂದು ಮಲ್ಲ ಉಂಡು ಊರುಡಿತನ ಲೆಕ್ಕ ಪೋಸ್ಟ್ ಆಫೀಸ್ ಹತ್ತು ಒಂದು ಮಲ್ಲ ಉಂಡು. ದುಬೈದ ಜಾತ್ರೆಗೆ ನಮ್ಮ ಎತ್ತಿಯ ಕರಾಮದ ಪಾರ್ಕ್ ಇತ್ತೆ ಎಂಚ ಉಂಡದು. ಕರಾಮ ಜಾತ್ರೆ ಬರ್ತದ ಒಂಜಿ ಬಾಂಬೈ ಮಿಠಾಯಿ ಮಾತ್ರ ದೆಪ್ಪೆರೆ ಆದಿನ ಐಕ್ಲ 5 dirhams ಕೊರಡು ಒಂಡೇರ ಅಂಚ ಮೂಜಿ ತಿಕ್ಕುಂಡು